ಹಲೋ ಗೈಸ್, ಪೂರಗಳ ನಮಸ್ಕಾರ, ಪೂರಗಳ ಸ್ವಾಗತ. ನಮಿನಿ ದಾಯ ಬತ್ತಿನ ಬಂಡ ಆಯ್ಕು ತುಂಬ ಪೂರರ್ಲ ಹುಷಾರುಲ್ಲಾರ್ತ ಪೂರರ್ಲ ಸೌಖ್ಯನತ ಏಪಳ ತೇಳ್ತುಂದು ಪ್ಲೇ ಏಪಳ ಕುಷ್ಟು ಪ್ಲೇ. ಇನ್ನು ನಮ್ಮ ದಾಯ ಬತ್ತಿನ ಪಂಡ ಒಂದು ಕಿಡ್ಲಾನ ವಿಡಿಯೋ ಗೈಸ್. ಅವು ದಾಯ್ತ ಪಂಡದು ಕ್ಲಿಯರ್ ಅದನ್ಲಿ ಪಂಡು ತೋರ್ಪ ಗೈಸ್. ಈ ತುಂಡ ಶೇರ್ ಬಂದ್ರಾಗಲಿ, ಕಮೆಂಟ್ ಬಂದ್ರಾಗಲಿ, ಸಬ್ಸ್ಕ್ರೈಬ್ ಬಂದ್ರಾಗಲಿ ಪೂರರ್ಗಳು ಒಂಜಿ ಬಿಗ್ ಸಲ್ಯೂಟ್ ಪಂಡೊಂದು ಇಂಥ ಕತೆ ಇಂಥ ದಾಯ್ತ ವಿಡಿಯೋ ಪಂಡದು ಕ್ಲಿಯರ್ ಅದು ಪಂಡು ತೋರ್ಪ ಗೈಸ್. ಬಲೆ ಹಲೋ ಗೈಸ್, ನಮಿನಿ ದಾಯ ಬತ್ತಿನ ಪಂಡ ಒಂದು ಕಿಡ್ಲಾನ ವಿಡಿಯೋ ಗೈಸ್. ಎನ್ನಕೈತಿ ಹೆಲ್ಮೆಟ್ ಹತ್ತು ಒಂಜಿ ತಾರಾಯಿ, ಒಂಜಿ ತೆಂಗಿನಕಾಯಿ, ಒಂಜಿ ಕೋಕೋನಟ್. ಈ ತಾರಾಯ್ದ ಚೆಪ್ಪುನು ಡಿಫರೆಂಟ್ ಟೈಪ್ಡು ಚೆಪ್ಪು ತೆಪ್ಪೇರು. ಕತ್ತಿ ಆಡು, ಮಿಷಿನ್ ಆಡು, ಇತ್ತ ಪೂರ ಮಿಷಿನ್ ಉಂಟು. ಆಂಡ ನಮ್ಮ ಒಳ ಬಾಕಿ ಆದು ಕಾಡಿಡು ಗುಡ್ಡೆಡು ಒಳ ಬಾಕಿ ಆದು ಕುಕ್ಕಿಂಗ್ ಆವಡು. ಕುಕ್ಕಿಂಗ್ ಅಪ್ಪಾಗ ನಮ್ಮ ಕತ್ತಿ ಉಪ್ಪುಜಿ ಮಿಷಿನ್ ಉಪ್ಪುಜಿ ಆಂಡ ನಮ್ಮ ಕಲ್ಲು ದಿಡಿದು ಪುಡಪ್ಪುವ ಅಪ್ಪ ತಾರ ಇಡಿಯಾದ ರಟ್ಟುಂಡು, పొడియాది రట్టుండు. ఆండ కళ్ళు దిడిదు నేను చెప్పు తెప్పిరాపుడు సింపుల్ అది చెప్పు తెప్పిరాపుడు ఆ రీతి నీకు పండు దొరపే బలే ఆ రీతి కళ్ళు దిడిదు సింపుల్ అది చెప్పు తెప్పోలి. ఆండ తారై ఇడియాదు పోండు ಆಂಡ ಸಿಂಪಲ್ ಅದು ಕಲ್ಲು ದಿಡಿದು ಎಂಚ ಚೆಪ್ಪು ತೆಪ್ಪು ನಿಕ್ಲೆ ಪಂಡು ತೋರ್ಪ ಗೈಸ್. ಬಲೆ ಪೋದು ನಮ್ಮ ಈ ತಾರ ಇದ ಕಲ್ಲು ದಿಡಿದು ಸಿಂಪಲ್ ಆಯ್ನ ಒಂಜಿ ಟ್ರಿಕ್ ಅವು ಎಂಚ ನಿಕ್ಲೆ ಪಂಡು ತೋರ್ಪ ಗೈಸ್. ಬಲೆ ನಮ್ಮ ಕೈಟ್ ಒಂಜಿ ಇಡಿ ಆಯ್ನ ತಾರಾಯಿ ಕೋಕೋನಟ್ ಉಂಡು ಗೈಸ್. ಈ ಕೋಕೋನಟ್ ದ ಚೆಪ್ಪುನು ಎಂಚ ತೆಪ್ಪುನ ನಿಕ್ಲೆ ಪಂಡು ತೋರ್ಪ ನಿಕ್ಲೆ ಟೆಲಿಪರ್ ಚೆಪ್ಪು ಎಂಚ ತೆಪ್ಪುನ ಕತ್ತಿರು ಮಿಷಿನ್ ಅನ್ ತೆಪ್ಪೋರು. ಆಂಡ ನಮ್ಮ ಅವಳ ಗುಡ್ಡೆಡು ಕಾಡಿಡು ಮತ್ತ ಭಾಗ್ಯಾಂಡ ಕತ್ತಿ ದಾಲೆಜ್ಜಿ ನಮ್ಮ ಐಟ್ ಅಪ್ಪಾಗ ನಮ್ಮ ಎಂಚ ತಾರಾಯ್ದ ಚೆಪ್ಪುನ ಇಡಿಯಾದ ಎಂಚ ದೆಪ್ಪ ಅಂಡದಿಕ್ಲೆ ಪಂಡು ತೋರ್ಪ ಗೈಸ್. ಐಕಿ ಈ ಒಂಜಿ ತಾರ ಇಪ್ಪತ್ತೊಂದ್ಲೆ ತಾರ ಇಪ್ಪತ್ತೊಂದು ಈ ರೀತಿ ರಿಂಚದಿಡ್ಲೆ ಗೈಸ್. ತುಲೆ ಈ ರೀತಿ ರಿಂಚದಿಡ್ಲೆ ತುಲೆ ಈ ರೀತಿ ಈ ಸೈಡ್ ಮಿತ್ ಸೈಡ್ಗೆ ಬರೋಡು ಐಡ್ದುಕ ದಾಯ್ತ ಅನ್ಪುಡು ನಿಕ್ಲೆ ಪಂಡು ತೋರ್ಪ ಗೈಸ್. ಬಲೆ ಐಡ್ದುಕ ನಮ್ಮ ಅಂಜಿ ಕಲ್ಲು ತಂದು ಈ ಜಾಗೆ ತುಂಬುದು ಪಾಡುಡು ಪಾಡ್ಕ ಗೈಸ್. ಎಂಚ ಕಲ್ಲು ತುಂಬುದು ಪಾಡು ನಿಕ್ಲೆ ಪಂಡು ತೋರ್ಪ ಗೈಸ್. ಅಪ್ಪಾಗ ಇಡಿಯಾದ ಉಳೈ ತಾರ ಇಡಿಯಾದ ಓರಿಪ್ಪುಂಡು చెప్పు పోపుడు గైస్. ఎంచనీకి సింపుల్ అది పండు దొరప గైస్. బలే ನಮಿನಿ ತಾರಾಯ್ದ ಚೆಪ್ಪು ತೆಪ್ಪೇರು ಒಬ್ಬನೇ ನಿಕ್ಲಿ ತೆಲಿಪರ್ ತಾರಾಯ್ದ ಚೆಪ್ಪು ತೆಪ್ಪೇರು ಹೊತ್ತು ಜನಕ್ಕೆ ಹೆಂಗೆ ಸತ್ಯ ಗೊತ್ತುಜಿ. ಆಂಡ ನಮ್ಮ ತಾರಾಯ್ದ ಚೆಪ್ಪುನು ಸಿಂಪಲ್ ಅದ ಎಂಚ ತೆಪ್ಪುನ ಅಂಡದಿಕ್ಲೆ ಪಂಡು ದೊರಪ ಗೈಸ್. ಆಂಡ ನಮ್ಮ ಕತ್ತಿತ್ತಿನ ತೆಪ್ಪೇರಾಪುಂಡು, ಮಿಷಿನ್ ಎತ್ತಿನ ತೆಪ್ಪೇರಾಪುಂಡು. ನಮ್ಮ ಒಳ ಗುಡ್ಡೆಡು ಮದ ಬಾಕಿ ಆಂಡ ತಾರ ಇಪ್ಪುಂಡು ಅಪ್ಪ ಕತ್ತಿ ಮದ ಇಜ್ಜಾಂಡ ಸಿಂಪಲ್ ಅದ ಎಂಚ ತಾರಾಯ್ದ ಚೆಪ್ಪು ತೆಪ್ಪು ನಿಕ್ಲೆ ಪಂಡು ದೊರಪ ಗೈಸ್. ಐಕ್ ನಮ್ಮ ಈ ಸೈಡಿನ ಈ ರೀತಿ ಇದಿರೋಡು ಇಂಚದಿರೋಡು ಈ ಸೈಡ್ ಮಿತ್ತ ಸೈಡ್ ಬರೋಡು ಐಡುದಕ್ಕೆ ದಾಯ್ತ ನಿಕ್ಲೆ ಪಂಡು ತೋರ್ಪ ಗೈಸ್. ಒಂಜಿ ಕಲ್ಲುದ ತಂದು ನೆಕ್ ತುಂಬುದು ಬಾಡೋಡು ಬಳೆ ತುಂಬುದು ಬಾಡ್ಕ ಬ್ಯಾಕೋ ಬ್ಯಾಕೋ ತುಲೆ ಒಂಜಿ ಕಲ್ಲೆ ತೊಂದ ತುಲೆ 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 ಕಲ್ಲೆ ತೊಂದೆ ಕಲ್ಲೆ ತೊಂದು ಈ ಭಾಗಗ ತುಂಬುದು ಬಾಡ್ಕ ನೋಡ್ತಿ ತುಲೆ ಈ ಮೂಜಿ ಭಾಗ ಕಟ್ಟಾಂಡು ಒಂಜಿ ರಡ್ಡ್ ಮೂಜಿ ನಾನವರ ತುಂಬುದು ಬಾಡ್ಕ ಮೂಲಿಂಚ ದಿರ್ಕ ನಮ್ಮ ಕಾಡಿಡುವಂತ ಬಾಕಿ ಅಂಡ ಚೂರು ಎದುರಳ ಕಾಡಿಡುವಂತ ಬಾಕಿ ಅಂಡ ಕತ್ತಿ ಒಂದು ಉಪ್ಪುಜಿ ಅಪ್ಪಾಗ ನಮ್ಮ ಈ ರೀತಿ ಸಿಂಪಲ್ ಅದು ಚೆಪ್ಪು ತೆಪ್ಪುಳಿ ತುಳಿ ತುಳಿ. ಹಲೋ ಗೈಸ್, ನಮ್ಮ ಸಿಂಪಲ್ ಆದ ಅತ್ತಜಿ ಅಂಡ ಚೂರು ಬಚ್ಚಾಂಡು ನಮ್ಮ ಕಾಡಿಡುವಂತ ಬಾಕಿ ಅಂಡ ಈ ರೀತಿ ತೆಪ್ಪುಳಿ ತುಳಿ. ಹಲೋ ಇಂಜಲ ಹಲೋ ಗೈಸ್ ತುಲಿ ಹಲೋ ಗೈಸ್ ನಿಕ್ಲಿ ಗ್ರೇಪರ್ ಚೆಪ್ಪು ದೆಪ್ಪೆರಿ ಈಸಿ ಅತ್ತ ಈಸಿ ನಮ್ಮ ಒಳ ಕಾಂಡಿಡು ಗುಡ್ಡೆಡು ಅಂತ ಬಾಕಿ ಆದ ಕತ್ತಿಜ್ಜಿ ಟೂಳಿಜ್ಜಿ ಮಿಷಿನ್ ಇಜ್ಜಿ ಅಪ್ಪಾಗ ನಮ್ಮ ಸಿಂಪಲ್ ಅದ ಎಂಚ ತಾರಾಯ್ದ ಚೆಪ್ಪುನು ತೆಪ್ಪೊಳಿ ನಿಕ್ಲಿ ಪಂಡು ತೋರ್ನೆ ಆತಿ ಸಿಂಪಲ್ ಆ್ಯಂಡ್ ಟ್ರಿಕ್ ನಿಕ್ಲಿ ಗ್ರೇಪರ್ ಕತ್ತಿಡು ತೆಪ್ಪೊಳಿ ತೆಪ್ಪೊಳಿ ಆಂಡ ನಮ್ಮ ಸಿಂಪಲ್ ಆದ ತಾರಾಯ್ದ ಚೆಪ್ಪುನು ಕಲ್ಲುದಿರ್ದು ತಾರಾಯಿ ಪುಡಾರಲ್ಲಿ ತಾರಾಯ್ದ ಆಲಾಯರಲ್ಲಿ ಅಪ್ಪಾಗ ಆ ರೀತಿ ಚೆಪ್ಪು ದೆಪ್ಪೊಳಿ ನಿಕ್ಲಿ ಪಂಡು ತೋರ್ನೆ ತುಲೆ ತಾರಾಯ ಸೋಕು ಚೆಪ್ಪು ಲಕ್ಕಂಡು ನಮ್ಮ ಕಲ್ಲುದಿರಿದು ಪುಡತ್ತದು ಚೆಪ್ಪುನು ಪುಡತ್ತದು ಈ ರೀತಿ ಕೊಂತ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ, ಶೇರ್ ಮಾಡ್ಬಿಳೆ, ಕಮೆಂಟ್ ಮಾಡ್ಬಿಳೆ, ಸಬ್ಸ್ಕ್ರೈಬ್ ಅನ್ಗಿಟ್ಟ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ. ಆಡುಂಟ ಪೂರರಿಗ್ಲ ಇಂತ ಒಂಜಿ ಸಿಂಪಲ್ ಆದ ನಮ್ಮ ಗುಡ್ಡೆಡು ಕಾಡಿಡು ಅಂತ ಬಾಕಿ ಅದು ಕತ್ತಿ ಮತ್ತು ಉಪ್ಪುಜಿ ಅಪ್ಪಾಗ ಚೆಪ್ಪು ಎಂಚ ತೆಪ್ಪುನು ಪಂಡುದು ಕೊರ್ರೆ ಇಷ್ಟ ಮಾತ್ರ ಲೈಕ್ ಅನ್ಬಿಳೆ, ಡಿಸ್ಲೈಕ್ ಅನ್ಬಿಳೆ. ಆಡುಂಟ ಪೂರರಿಗ್ಲ ಇಂತ ಒಂಜಿ ಕಾಮಿಡಿ ತಾರಾಯ್ದ ಚೆಪ್ಪು ತೆಪ್ಪುನೆ ಎಂಚ ನಿಕ್ಲೆ ಪಂಡುದು ಕೊರ್ರೆ ಅವಳ ನಮ್ಮ ಕಾಡಿಡು ಟ್ರೆಕ್ಕಿಂಗ್ ಅಂತ ಪೋದುಪುನ ಕತ್ತಿ ಮತ್ತು ಇಜ್ಜಾಂಡ ಹತ್ತಿ ಊರು ಅಡ್ಕುದು ಓದಿತ್ತನ ಅಪ್ಪಾಗ ಒಂಜಿ ಸಿಂಪಲ್ ಕಲ್ಲು ದಿಡಿದು ತುಂಬುದು ಪಾಡ್ದು ಚೆಪ್ಪುನು ಈಸಿ ಅದು ದೆಪ್ಪೋಳಿ ಕೋಕೋನಟ್ ಕವರ್ನು ಈಸಿ ಅದು ದೆಪ್ಪೋಳಿ. ಇಷ್ಟ ಮಾತ್ರ ಲೈಕ್ ಅನ್ಬಿಳೆ. ಆಡುಂಟ ಪೂರರಿಗ್ಲ ಇಂತ ಒಂಜಿ ಕುಟ್ಟಿಯನ್ನ ವಿಡಿಯೋ ಗುಡ್ ಬೈ.